ಹೇ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಹುಷಾರುಲ್ಲರ್ ಪಂದೇನೊಂದುಲ್ಲ ರಕ್ಷಿತುಲ್ಲು ಟಾಕ್ಸ್ಗೆ ಮಾತೆರೆ ಗ್ಲಾಸ್ ಸ್ವಾಗತ. ಸೊ ಗಾಯ್ಸ್, ಪ್ರೀವಿಯಸ್ ವ್ಲಾಗ್ಡ್ ಯಾನ್ ಪಂದಿತ್ತ ಕಾರ್ ರೆಂಕ್ದು ಯಾನ್ ಬರ್ಪೆ. ಕಾರ್ ರೆಂಕ್ದು ಬತ್ತದು ಸೀದಾ ಮೈಸೂರು ಹೈವೇ ಅದು ನಮ್ಮ ಉಡುಪಿಗೆ 5 ಗಂಟೆಗೆ ರೀಚ್ ಆಪ. ನಮ್ಮ ಪೋಸ್ಟ್ ಪೋಪುನ ವರುಣ್ ಉಲ್ಲೆತ್ ಎನ್ನ ಮೈದನ ಆರ್ನ ಫ್ರೆಂಡ್ನಿಲ್ಲ ಪೋಪ. ಫ್ರೆಂಡ್ನಿಲ್ಲ ಪೋದು ಅಲ್ಪ ಸ್ಟೇ ಆದು ಮಸ್ತ್ ಪೋಡಿಗೆ ಆಪುಂಡು. ಫಸ್ಟ್ ಸ್ಟೇ ಅನ್ನಗ ಎಂಚಿನ ಕತೆ ಪೂರ ಏನಲ್ಲ ಗೊತ್ತಿಪ್ಪುಜಿ. ಎಂಕಂತೂ ಪೂರ ಸ್ಟ್ರೇಂಜರ್ಸ್ ಎತ್ತೀನಿ. ಸೊ ಐಕದು ಮೇರೆಗೋಸ್ಕರ ಪೂರಲ ಅಡ್ಜಸ್ಟ್ ಮಂತೊಂದು ಇಪ್ಪುವೆ. ಅಡ್ಜಸ್ಟ್ ಮಂತೊಂದು ಇತ್ತದು ಅಕ್ಲಿಲ್ಲಡ್ ಪ್ರತಿ ಒಂಜಿ ಬೇಲೆಲ್ಲ ಮಲ್ಪುವೆ. ಒಂಜಿ ಇಲ್ಲಡ್ ಖಾಲಿ ಕುಲ್ಲುನ ಪಂಡ ಕುಶಾಲತ್ ಬೇತಕ್ಲಿಲ್ಲ ಪೋದು ಕುತೊಂದು ತಿನ್ಪುನ ಪೂರ ಎಂಕಂತೂ ಅಸಾಧ್ಯ ಇಜ್ಜಿ. ಸೊ ಎನ್ನಡ್ದಾಪುನಾತಿ ಯಾನು ಹೆಲ್ಪ್ ಮಲ್ಪುವೆ. ಸೊ ಐಕಾದು ಪೋದು ಪ್ರತಿ ಒಂಜಿ ಅಡಿಗೆ ಮಲ್ಪುನ ಆವಡು ಪೂರಲ ಯಾನೇ ಮಲ್ಪುವೆ ಅಕ್ಲಿಲ್ಲಡು. ಇಲ್ಲದ ಬೇಲೆ ಆವಡು ಪ್ರತಿ ಒಂಜಿ ಬೇಲೆಲೆ ಯಾ ಮಲ್ಪುವೆ ಅಕ್ಲಿಲ್ಲಡು. ಮನಿ ಪಂದಂತೂ ಒಲ್ಲ ಕುಲ್ಲುಜಿ. ಸೊ ಅವಾದು ಬೇಲೆ ಪೂರ ಮಲ್ತದಾಯ್ ಬೊಕ್ಕ ನಮಲದಾಯಗ್ ಇಲ್ಲಡ್ ಕುಲ್ಲುನ. ಸೊ ಬೇತಕ್ಲಿನ ಇಲ್ಲಡ್ ಇತ್ತದು ನಮ್ಮ ಬೆನಂದೆ ಕುಲ್ಲುಂಡ. ಸೊ ಆಗಲೇ ಒಂದೆಟ್ಟು ಏತಂದು ನಮ್ಮ ಅನುಪು ತಿನ್ರ ಸಾಧ್ಯ. ಸೊ ಐಕೋಸ್ಕರ ನಮ್ಮ ಬೆನ್ರ ಪೋಡು ಅಂಚೆ ಇಂಚಂದು ಎನ್ನುವ. ಸೊ ಅಂಚಿನ ಪೊರ್ತುಗು ಬೇಲೆ ಪೋಡುಂದಂಡ ನಮ್ಮ ಪಿದೆ ಪೋಪನಂದು ಎಂಚು ಡೇಂಜರ್ ಇತ್ತಂಡ ಪಂಡ ಆಲ್ಮೋಸ್ಟ್ ಎನ್ನ ಕಂಪ್ಲೇಂಟ್ ಪೂರ ಆದಿತ್ತಂಡ. ಪೊಲೀಸ್ನಕುಲು ಪೂರ ಅಮ್ಮನಕುಲು ಪೂರ ಕಂಪ್ಲೇಂಟ್ ಕೊಡ್ದಿತ್ತೇರು. ಸೊ ಐಕಾದು ಕಂಪ್ಲೇಂಟ್ ಕೊಡ್ತೀನಿ ಇತ್ತಂಡತ್ತ ನನ್ನ ಎಂಕುಲು ಪಿದೆ ಪೋಂಡ ನಮ್ಮನ್ನು ಪತ್ತುವೇರು ಅಂಚೆ ಇಂಚ ಪಂದು ಗೊತ್ತಿತ್ತಂಡ. ಐಕಾದು ಇನಮಂತ ನಮ್ಮ ಕೌವಂಚಿ ಪೋಡಿಗಿತ್ತನ ಇಡ್ತು ನಮ್ಮ ಇನಮಂತ ಫಸ್ಟ್ ಇಲ್ಲದಕ್ಕೂ ಪೂರ ಡಿಸೈಡ್ ಮಾಡ್ತೀರಿ. ಫಸ್ಟ್ಗೆ ಮದ್ಮೆ ಮಲ್ಪೋಡು ಇಜ್ಜಿಂಡ ಆಪುಜಿ ಬೊಕ್ಕ ಏತ್ ಪಂಡಲ ಡೇಂಜರ್ ನಮಕ್ಲ ಒಂಜಿ ಪೋಡಿಗಿತ್ತು ನಮ್ಮನ್ನು ದೂರ ಮಂತಂಡ ಇಂಚ ಪಂದು. ಸೊ ಐಕಾದ ಪೋಡಿಗೆಡು ಇಂಕು ಇಲ್ಲದ ಕುಲು ಇಜ್ಜೆರತ ಇಲ್ಲದ ಕುಲು ಏರ್ಲಿ ಇಪ್ಪಂದು ಯಾನು ಎಂಚ ಮದ್ಮೆ ಆಪುನು ಅಂಚೆ ಇಂಚ ಪಂದು ಮಸ್ತ್ ಕಾಡುಂಡು. ಆಂಡಲ್ಲ ಮದ್ಮೆ ಅವರು ಡಿಸೈಡ್ ಆಪೆದ ಪಂಡ ಅವು ಬುಡಿಯೇಡ ಬೊಕ್ಕ ಬೇತೆ ಇಂಕ್ ತಾದಿಯೇ ಇಜ್ಜಿ ಎಂಕ್ ಮಂಡೆಡ ದಾಲ ಊಡೊಂದು ಇಜ್ಜಿ. ಸೊ ಐಕಾದು ಡಿಸೈಡ್ ಆಪೆ. ಬಟ್ ಬತ್ತಿನ ನೆಕ್ಸ್ಟ್ ದಿನಟ್ಟು ನಮ್ಮ 5 ಗಂಟೆ ರೀಚ್ ಆದಿತ್ತಂಡ. ನೆಕ್ಸ್ಟ್ ದಿನ ಎನ್ನ ಅಮ್ಮಗೆ ಫೋನ್ ಮಲ್ಪೆ. ಎನ್ನ ಅಮ್ಮ ಇಂಚು ಉಲ್ಲೇರು ಅಮ್ಮನ ಪರಿಸ್ಥಿತಿ ಎಂಚು ಉಂಡಂದು ಎಂಕ್ ಮಸ್ತ್ ಬೋಡಿತ್ತಂಡು ಮಸ್ತ್ ಪೋಡಿಗೆ ಇತ್ತು. ನಮ್ಮ ಎಂಚು ಉಲ್ಲೇರ ದಾರ್ನ ಅಂಚೆ ಇಂಚ ಪಂದು ದೋ ಐಕೋಸ್ಕರ ಯಾನು ಫೋನ್ ಮಲ್ಪುವೆ. ಫೋನ್ ಮಲ್ತದು ಪಾತೇರ್ವೆ ಅಮ್ಮಡ ಎಂಚು ಉಲ್ಲರು ಈನ ಪಂದು. ಐಕ ಅಮ್ಮ ಮಸ್ತ್ ಎಮೋಷ್ನಲ್ ಆದ ಪೂರ ಪಾತೇರ್ವೇರು. ಅವಾಯ್ ಬೊಕ್ಕ ಒಂತೆ ಕೂಲ ಒಂದು ಬರ್ಪೇರು ಅಮ್ಮ. ಸೊ ಕಂಪ್ಲೇಂಟ್ ಪೂರ ಆಲ್ರೆಡಿ ಕೊರ್ದಿಪ್ಪೇರು. ಸೊ ಇಲ್ಲದಕ್ಕೂ ಪೂರ ಮದ್ಮೆ ಅಲ್ಪೋಡು ಅಂಚೆ ಇಂಚ ಪಂದು ಡಿಸೈಡ್ ಆದು ಬೊಕ್ಕ ಡಿಸೈಡ್ ಆದ ಪೂರ ಪಾತೇರ್ವೇರು. ಸೊ ಒಂಜಿ ಉಡುಪಿಡು ಬರೇಟೆ ಇಪ್ಪುನ ಒಂಜಿ ಅಲ್ಪನೆ ಅಂಬಾಗಿಲು ಬಂದು ಒಂಜಿ ಪ್ಲೇಸ್ ಅಲ್ಪ ಇತ್ತಿನ ನಮ್ಮ. ಸೊ ವೆಂಕಟರಮಣ ದೇವಸ್ಥಾನ ಇಟ್ಕೊಂಡು ಅಲ್ಪ ಮದ್ಮೆ ಅವಡನ್ನೇನು ದಿಪ್ಪ ಆಂಡ ಅಲ್ಪ ಬಾಕಿಲು ಬರ್ದಿಪ್ಪೇರು. ಆಪಾಗ ಎಂಕ್ಲೆಗೂ ಅಲ್ಪ ಮದ್ಮೆ ಅವರ ಆಯ್ಜಿ. ಸೊ ನೆಕ್ಸ್ಟ್ ನಮ್ಮ ಇನ್ನು ಅಲ್ಪ ಪಂಡ ಅಲ್ಪನೆ ಬರಿಟಿಪ್ಪುನ ಮಾಸ್ತಿಯಮ್ಮನ ದೇವಸ್ಥಾನ ಇಟ್ಕೊಂಡು ಅಲ್ಪ ಪೋದು ಮದ್ಮೆ ಆಪ ಫೈನಲಿ ಮಸ್ತ್ ಪೋಡಿಗೆಡು ಎನ್ನ ಅಂತೂ ಮೋನೆಡು ಖುಷಿ ಆಯ್ಜಿ ಮದ್ಮೆ ಅನ್ನಾಗ. ಏನಕ್ಕೆ ಪಂಡ ಎಂಕ್ ಹಿಂದೆ ನಾನು ಈ ವಿಷಯದ್ದು ಪಿರಾನೇ ಬರೊಂದಿಜ್ಜಿ ನಾನು ಆ ಮನಸ್ಸಿಟ್ಟು ಅವೇ ಉಂಡು ಎಂಕ್ ಬೂರ ಯಾನ್ ಇಂಚ ಮಲ್ತೊಂಡದ ಈಗ ನಮ್ಮಂದಿನ ಸರಿಯಾ ತಪ್ಪ ಒಂದೇ ಕಾಡೋ ನಮ್ಮ ಬುಡಿಯಡ ಬೊಕ್ಕದಾದಲ ಎಂಕ್ ಮದ್ಮೆನ ಸಮೇತ ಖುಷಿ ಇಜ್ಜಿ. ಮದ್ಮೆಲ್ಲ ಒಂಜಿ ಏನು ಎಂಕುಲ ಡ್ರೀಮ್ ಉಡಿಪುಣತ ಮದ್ಮೆ ಅಂಚಾವಡು ಇಂಚಾವಡು ಪಂದೆ. ಬಟ್ ಏರ್ಲ ಇಪ್ಪಂದೆ ಅಟ್ಲೀಸ್ಟ್ ಒಂಜಿ ಫ್ರೆಂಡ್ಸ್ ಎಲ್ಲ ಇಪ್ಪಂದೆ ಒಂಜಿ ಇಲ್ಲದ ಕುಲ್ಲ ಇಪ್ಪಂದೆ ಏರ್ಲ ಎಂಕಲ್ನ ಕಡೆ ತಕ್ಕುಲು ಏರ್ಲ ಇಪ್ಪಂದೆ ಅವು ಮದ್ಮೆಂದ ಅನ್ಸುಜಿ ಎಂಕ್. ಸೊ ಐಕದು ಎಂಕ್ ಅಂಚ ಪೂರ ಮೈಂಡ್ ಥಾಟ್ ಬತ್ತಂಡು. ಸೊ ಪೂರ ಜನಕ್ಕೋಸ್ಕರ ಅಲ್ಪ ಇತ್ತಿನ ಪ್ರೆಸೆಂಟ್ ಸಿಚುವೇಶನ್ಗೋಸ್ಕರ ಒಪ್ಪೊಂದು ಎಂಕುಲು ದೇವಸ್ಥಾನಡ್ ಮದ್ಮೆ ಆಪ. ಫೈನಲಿ ಮದ್ಮೆ ಆಪ ಏನನ ಒಂಜಿ ಸುಖನ ತುಕ್ಕನ ಮದ್ಮೆ ಆದು
ಕೂಡ ಅವೇ ಇಲ್ಲಾಗ ವಾಪಸ್ ಪೋಪ ಅವೇ ಇಲ್ಲಾಗ ಉಡುಪಿಡೆ ಪೋದು ಸೊ ಏತ ದಿನ ಅಂದ್ ಬೇತಕ್ಲಿಲ್ಲಡು ಮನೆ ಪಂದ ಕುಲ್ಲಾರ ಸಾಧ್ಯ ಆತ ಸೊ ಐಕೋಸ್ಕರ ನಮ್ಮ ಪಿದಾಯ್ಪೋದು ಬೆನ್ನೋಡು ನಮಕ್ ಖರ್ಚು ಬೋಡು ನಮಕ್ ತಿನ್ರೆ ಅವಡತ್ತ ಸೊ ಐಕೋ ಅದು ನಮ್ಮ ಪಿದಾಯ್ಪೋದು ಬೆನ್ನೋಡು ಪಂದು ಡಿಸೈಡ್ ಆಪ ಆಂಡ ನಮಕ್ ಕೊಂಚ ಪೋಡಿಗೆ ಎಪ್ಪುಂಡು ಏರು 10 ಬೇರು ಪೊಲೀಸ್ ನಕುಲು ಅಂಚೆ ಇಂಚ ಪಂದು ಸರ್ಚಿಂಗ್ ಮಂತೊಂದಿಪ್ಪೇರತ್ತೆ ಹೆಂಗೋಸ್ಕರ ಸೊ ಐಕದ್ದು ಸರ್ಚಿಂಗ್ ಮಂತೊಂದು ಪೆರತೆ ಎಂಕದು ಐಕ್ಯಾನ್ ಮಸ್ತ್ ಯೋಚನೆ ಮಂತದ್ದು ನಮ್ಮ ಅಲ್ಪನೆ ಓಲಣ ಮುಟ್ಟಡು ವೇಕೆನ್ಸಿಗೆ ಹೆಂಗ ಪಂದು ಎನ್ನನಾಗ ಜಯಲಕ್ಷ್ಮಿ ಸಿಲ್ಕ್ ಸ್ಯಾರಿದ ನೀವು ಓಪನಿಂಗ್ ಆದಿಪ್ಪುಂಡು ಅಪ್ಪಾಗ ಜಯಲಕ್ಷ್ಮಿ ಇತ್ತ ಉಂಡತ ಅವು ನೀವು ಓಪನಿಂಗ್ ಆದಿಪ್ಪುಂಡು ಐಕ್ ವೇಕೆನ್ಸಿ ಖಾಲಿ ಉಂಡಂದು ಅಡ್ವರ್ಟೈಸ್ಮೆಂಟ್ ಬರೋಂದಿಪ್ಪುಂಡು ಐಕ್ ಪೋಕ್ ಬಂದು ಡಿಸೈಡ್ ಆಪ ಮದ್ಮೆ ಅದು ಫಸ್ಟ್ಗೆ ಪೋದು ಡಿಸೈಡ್ ಆದ ನಮಕ್ ಬೇಲೆ ತಿಕ್ಕದು ಒಂಜಿ ದಿನ ಮಲ್ಪ 2 ದಿನ ಮಲ್ಪ ಮಸ್ತ್ ಹೆವಿ ಬೇಲೆ ಹಾಕೊಂಡು ಅಲ್ಪ ದಾಕ್ ಪಂಡ 2 ಗಂಟೆ ಇರ್ದು ಸ್ಟಾರ್ಟ್ ಆಂಡ ರಾತ್ರಿ 2 ಮುಟ್ಟಲು ಉಂತೊಂದೆ ಬೇಲೆ ಮಲ್ಪೊಡು ಎಂಕಂತೂ ಆಯ್ನ ಇಜ್ಜಿ ಆರೆಗಂತೂ ಒಂದು ಈಸಿ ಇತ್ತು ಬೇಲೆ ಪೂರ ಬಾಯ್ಸ್ನ ಜಾಸ್ತಿ ಬೇಲೆ ಇತ್ತಿಜಿ ಆಂಡ ಗರ್ಲ್ಸ್ನ ನಮ್ಮ ಮಸ್ತ್ ಪೂರ ದೆತ್ತು ಪಾಡ್ನಕುಲು ಬತ್ತದು ಪೂರ ದೆತ್ತು ತಂಗಿ ಪಾಡ್ನು ಪೂರ ಮಂತೊಂದಿತ್ತೇರು ಬಟ್ ಎಂಕಂತೂ ಆಯ್ನ ಇಜ್ಜಿ ಆಂಡಲ ಕಂಟ್ರೋಲ್ ಮಂತೊಂದು ಒಂಜಿ 2 ದಿನ ಮಲ್ಪ ಬೇಲೆ ಒಕ್ಕ ಇಂಚಿನ ಪಂಡ ಅಡ್ಜಸ್ಟ್ ಮಂತೊಂದಿಪ್ಪು ಮಲ್ಪುಗ ಇನಿ ಕಂಡಲ್ಲಿ ಮಲ್ಪುಡತ್ತ ಒಂಜಿ ಬೇಲೆ ತಿಕ್ಕದನ್ನ ಒಂದು ಮಲ್ಪರ ಬಲ್ಲಿ ಪಂದು ಒಂಜಿ ವಾರ ಮುಟ ಮಲ್ಪುವೆ ಒಂಜಿ ವಾರ ಮುಟ ಮಂತದ್ದು ಪಿಜಿಡ್ ಒಂಜಿ ಪಿಜಿಡ್ ಕುಲ್ಲುವ ಬೇತಕ್ಲಿಲ್ಲಡು ಕುಲ್ಲರು ಸಾಧ್ಯ ಒಂದೆ ಪಿಜಿಡ್ ಕುಲ್ವ ಆರು ಬಾಯ್ಸ್ನ ಪಿಜಿಡ್ ಕುಲ್ವೆರಿ ಆ್ಯಂಡ್ ಗರ್ಲ್ಸ್ನ ಪಿಜಿಡ್ ಕುಲ್ವೆ ಆಂಡ ದಾದ ಪಂಡ ಎಂಕಲ ದುರದೃಷ್ಟ ಏನ ಪಂಡ ಪಿಜಿಡ್ಲ ಒಂಜಿ ಮಲ್ಲ ಇನ್ಸಿಡೆಂಟ್ ಆಪುಂಡು ಎಂಕಲ ವಿಷಯಡೆ ಐಕಾದು ನಮ್ಮ ಐಡ್ದು ಡಿಸಪಾಯಿಂಟ್ ಅದು ಅಲ್ಪಲ್ಲ ಎಂಕಲೇನು ದೂರ ಮಲ್ಪುನ ಅಂಚಿತ್ನ ಬೇಲೆ ಎಂಕ್ಲೆಗ್ ಬುರ್ಚಪ್ಪ ಬಂದು ಅಲ್ಪಡ್ದು ಬೇಲೆ ಬುಡ್ದು ಸೀದಾ ಅಲ್ಪಲ್ಲ ಬೇಲೆ ಬುಡ್ಪ ಜಯಲಕ್ಷ್ಮಿದ ಬೇಲೆ ಬುಡ್ದು ಸೀದಾವೇ ಇಲ್ಲ ಪಿರ ಬತ್ತದು ಎನ್ನ ಇಲ್ಲದಕ್ಲಿಡ್ದು ಫೋನ್ ಬರ್ಪುಣ ಅಮ್ಮ ನಕಲ್ನ ದೊಡ್ಡಮ್ಮ ನಕಲ್ನ ಪೂರ ಇತ್ತ ಆಪಿನ ಆದು ಪೋಂಡು ದಾದಲ ಮಲ್ಪರ ಆಪುಜಿ ಪೋದು ಸರೆಂಡ್ರ ಅಲ್ಲೇ ನಿಗುಲ್ ಮೇಜರ್ ಉಳ್ಳಾರು ದಾದಲ ಪ್ರಾಬ್ಲಮ್ ಆಪುಜಿ ಅಂಚೆ ಇಂಚ ಪಂದು ಮನಸ್ಸಿಗೆ ಒಂಜಿ ತೃಪ್ತಿ ಇಲಕ ಪಾತಿರ್ಬೇರು ಸೊ ಪೋದು ಸರೆಂಡರ್ ಆವಡು ಅನ್ಪಂದು ಡಿಸೈಡ್ ಆಪ ಸರೆಂಡರ್ ಆದು ಸೈನ್ ಮತಕ್ಕೆ ತೊಂದು ಮೇಜರ್ ಇತ್ತಂಡಲ್ಲ ನಮಗೊಂಜಿ ನಮ್ಮ ಮನಸ್ಸು ಪೋಡಿಗೆ ಇತ್ತನ್ನು ದೂರ ಮಲ್ಪೇರ ಅಂಚೆ ಇಂಚ ಪಂದು ಸೊ ಮೇಜರ್ ಇತ್ತನೈಟು ನಮ್ಮ ಪಾಸಾದು ಫೋಟೋ ಮತದ ಎತ್ತದ್ದು ಸೀದಾ ದಾಲ ಮಲ್ಪಂದು ಕಡ ಬಿಡ್ಪೇರ ಇಲ್ಲಾಗ ಸೊ ಈ ಇಲ್ಲಾಗ ಬರ್ಪ ಫಸ್ಟ್ಗೆ ಈ ಇಲ್ಲಾಗ ಬತ್ತದು ಪೂರ ಜನ ಎಡ್ಡೆಡಿಪ್ಪುವ ಸ್ಟಾರ್ಟಿಂಗ್ ಪೂರ ಎಡ್ಡೆಡ್ ಏನನ್ನು ಇಲ್ಲಾಗ ಪೂರ ಮಲ್ಪೇರ ಪೂರ ಕಂಪ್ಲೇಂಟ್ ಪೂರ ವಾಪಸ್ ಹಾಕೊಂಡು ಸೊ ಅವು ವಿಷಯ ಪೂರ ಅಡೆಗೆ ಮುಗ್ಗಿಂಡು ಲವ್ ಸ್ಟೋರಿ ಅಡೆಗೆ ಮುಗ್ಗಿಂಡು ನಮ್ಮ ಮದ್ಮೆ ಪೂರ ಅದು ಉಡುಪಿಡು ಮಸ್ತಿ ಅಮ್ಮನ ಗುಡಿಟ್ಟು ಮದ್ಮೆ ಪೂರ ಹಾಕೊಂಡು ಸೊ ಅದು ಈ ಇಲ್ಲಾಗ ಬತ್ತದು ಮೇರೆಗೆ ಮುಲ್ಪ ಮಾತ ಪೂರ ಗಾಸಿಪ್ಸ್ ಪೂರ ಪಾತಿರ ಸ್ಟಾರ್ಟ್ ಮಾಡ್ತೀರಿ ಮೂಲ ಅರೆಗ್ಲ ಈತಗಿನ ಪ್ರಾಯಡ ಮದ್ಮೆ ಅಯ್ಯ ಜಸ್ಟ್ 21 ಇಯರ್ಸ್ 22 ಇಯರ್ಸ್ ಈತ್ ಬೇಕು ಮದ್ಮೆ ಬೋಡಿತ್ತಂಡ ಲವ್ ಮ್ಯಾರೇಜ್ ಅಂಚೆ ಇಂಚೆ ಪಂದ ಮೇರೆಗ್ಲ ಬರ ಸ್ಟಾರ್ಟ್ ಆಪು ಬಟ್ ಆಂಜೋಕ್ಲು ಪೂರ ಐಕ್ ಮಂಡೆ ಖರ್ಚು ಮಂತ್ ಪುಜೇರು ಏರ್ನ ಪಾತಿರ್ಲ ಕೇನು ಜೇರ ಆಂಡ ತಾದ ಅಂಡ್ ಪಂಡ ಅರಿಗ್ಲ ಒಂಜಿ ಮನಸ್ಸಿಡಿ ಇನ್ನ ನಾ ಕಾಡ್ರ ಸ್ಟಾರ್ಟ್ ಆಪುಂಡು ಅಂದತ ಯಾನ್ ಮಲ್ತೀನಿ ಈತ್ ಬೇಗ ಅಂಚೆ ಇಂಚೆ ಪಂದು ಐಕಾದು ನಮ್ಮ ಮಲ್ಪ ಒಂಚೂರು ಒಂತೆ ದಿನ ಏರ್ನಲ್ಲ ಪಾತೆರಕ್ಕೆ ಏನಂದ ಒಂಚೂರು ದೂರ ಪೋಯಿ ಓಲಂಡಲ್ಲ ಒಂತೆ ದಿನ ಪಂದು ಡಿಸೈಡ್ ಆದ್ದು ನಮ್ಮನ್ನ ದೊಡ್ಡಮ್ಮನಕ್ಕಳು ಪೂರ ಫೋನ್ ಮಲ್ಪೇರು ಬೆಂಗಳೂರಿಗೆ ಬಲ್ಲೆ ಅಲ್ಪ ಬೇಲೆ ತಿಕ್ಕೊಂಡು ಬೇಲೆ ದೇತ್ತು ಕೊರ್ಪ ಅಂಚೆ ಇಂಚೆ ಪೂರ ಪಂದು ಪಾತಿರ್ವೇರು ಸೊ ಪೋಡೊಂದು ಪಂದು ಡಿಸೈಡ್ ಆಪಾರ 2 ಜನಲ ಪೋಪ ಸ್ಟಾರ್ಟಿಂಗ್ ಒಂಜಿ 2 ತಿಂಗಳು 1 ತಿಂಗಳು ಮುಟ ಮೂಲಿಪ್ಪ ಬೊಕ್ಕ ಪೋಪ ನಮ್ಮ ಸೆಪ್ಟೆಂಬರ್ ಪನ್ನಗ ಪೋಪ ಸೆಪ್ಟೆಂಬರ್ ಅಕ್ಟೋಬರ್ ಪನ್ನಗ ಪೋದು ಅಲ್ಪ ಬೇಲೆ ಮಲ್ಪುವ ಸೂಪರ್ ಮಾರ್ಕೆಟ್ ಫಸ್ಟ್ ಇಂಕ್ ಬೇಲೆ ತಿಕ್ಕೊಂಡು ಬಟ್ ಆ ಸೂಪರ್ ಮಾರ್ಕೆಟ್ ಬ್ಯಾಂಗ್ಳೂರು ಪನ್ಲೆಕ್ಕ ನಮ್ಮ ಈಸಿ ಇಜ್ಜಿ ದಾಪಂಡ ಪೋದು ಅಲ್ಪ ಸ್ಟೇ ಆಪುನ ಅವು ಒಂದು ಪಂದು ಬ್ಯಾಂಗ್ಳೂರು ಪಂಡ ಕುಶಲ್ದ ಪಾತೆರತ್ತು ಇತ್ತ ಪೂರ ಜನ ಪನ್ಪೇರು ಬ್ಯಾಂಗ್ಳೂರು ಪಂದು ಪೋದು ಇಪ್ಪುನ ಅದು ಈಸಿ ಅತ್ತದ ಪಂಡ ಅಲ್ಪದ ವೆದರ್ ನಮಕ್ ಸೂಟ್ ಆಪುಜಿ ಫುಡ್ ಸೂಟ್ ಆಪುಜಿ ಅಂಚನೆ ನೀರ್ಲ ಅಂಚನೆ ಬೊಕ್ಕ ಇಂಚಿನ ಪಂಡ ಪಿ ಜಿ ರೂಮ್ ಒಂದು ಮಾತ ಮಸ್ತ್ ಫಸ್ಟ್ಗೆ ಸೆಟ್ಲ್ ಆವುಡು ಒಂದೇ ಸೆಟ್ಲ್ ಆಯ್ಜಿಂದ ಬಾರಿ ಬಂಗ ಆಪುಂಡು ಪೋದು ನಮಕ್ ಸೂಪರ್ ಫಸ್ಟ್ಗೆ ನಮ್ಮನ ದೊಡ್ಡಮ್ಮನ ಇಲ್ಲಡು ಅಂಚೆ ಇಂಚೆ ಪೂರ ಸ್ಟೇ ಆಪ ಬಟ್ ಸ್ಟೇ ಆದ ದೊಡ್ಡಮ್ಮನ ಮಗಲ್ನೊಟ್ಟಿಗೆ ಮಸ್ತ್ ಜನ ಇಪ್ಪೇರು ಇಲ್ಲಡು ಮಾತ
ಬಟ್ ಇಪ್ಪು ಎಲೆಕ್ಷನ್ಸ್ ಇಲ್ಲಾಡಿ ಏತಿತ್ತನಲ್ಲ ಆತಿ ಗೊತ್ತುಂಡತ್ತ. ಬಟ್ ಪಿರಾಡ್ದು ಪೂರ ಸ್ಟಾರ್ಟ್ ಮಲ್ಪೆರ್ ಪಾತೆರೆಗ್ ಅಂಚ ಇಂಚ ಪಂದ್. ಸೊ ಆ ಇಲ್ಲಾಡ್ಲ ಎಂಕ್ಲೆಗ್ ಇಪ್ಪರಾಯ್ಜಿ ದಾಸ್ತಿ ಪಂಡ 1 ತಿಂಗೊಲ್ ಮುಟ್ಟ ಅಗ್ಲಿಲ್ಲಾಡ್ ಕುಲ್ಲುವ ಬೊಕ್ಕ ಪಿರಾಡ್ದು ಪೂರ ಪಾತೆರೆ ಶುರು ಮಲ್ಪೆರ್ ಪಂದ್ ನಮ್ಮನ ಅಗ್ಲಿಲ್ಲಾಡ್ಲ ಇಪ್ಪರ ಕುಲ್ ಇಷ್ಟೇ ಆಯ್ಜಿ. ಸೊ ಇಲ್ಲಾಡ್ದು ಲಕ್ಕದ್ ನಮ್ಮ ಸೀದಾ ಬಾಡಿಗೆದ ಇಲ್ಲು ಮಲ್ಪುವ. ಬಾಡಿಗೆದ ಇಲ್ಲು ಮಲ್ಪರ ಕಾರಣದಾದ ಪಂಡ ಎನ್ನ ಸೂಪರ್ ಮಾರ್ಕೆಟಿದ ಎಂಕ್ ಸೂಪರ್ ಮಾರ್ಕೆಟ್ ಬೇಲೆ ತಿಕ್ಕುಂಡು ಬೆಂಗ್ಳೂರು. ಅವು ಈನ ಅಪ್ಪನ ಪಂಡ ಮಾರ್ವಾಡಿ ಸಾಕಲ್ನ ಸೂಪರ್ ಮಾರ್ಕೆಟ್ ಬೇಲೆ ತಿಕ್ಕುಂಡು ಅಲ್ಪ ಈನ ಪಂಡ ಬೆನ್ಪಾವೇರ್ ಮಸ್ತ್ ಬೆನ್ಪಾವೇರ್. ಬೊಕ್ಕ ಸಂಬಳ ತುನಗ ಎಂಕ್ ಮಂಡೆ ಬೆಚ್ಚ ಆಪುನು 7,000 ಮುಟ್ಟ ಸಂಬಳ ಕೊರ್ಪೇರು ಲಾಸ್ಟಿಗೆ ಎಂಕ್ 7,000 ಮುಟ್ಟ ಸಂಬಳ ಕೊರ್ಪೇರು. ಅಲ್ಪ ಮೆರೆಗ್ ಮಾತ್ರ ಓಲ್ಲ ಬೇಲೆ ಅಜ್ಜಿಷ್ಟೇ ಆಪುಜಿ ಅಡ್ಜಸ್ಟ್ ಆವಂದೆ ಯಾರು ಬೊಕ್ಕ ಈನ ಆಪುನ ಪಂಡಾರೆಗ್ ಅಡ್ಜಸ್ಟ್ ಆವಂದೆ ಇಲ್ಲಾಡ್ಕೊಳ್ದಿಪ್ಪೇರ ಸಡನ್ ಅವ್ರಿಗೆ ಜ್ವರ ಬರ ಸ್ಟಾರ್ಟ್ ಆಪುಂಡು, ಫೀವರ್ ಮತ್ತು ಸ್ಟಾರ್ಟ್ ಆಪುಂಡು, ತೆಮ್ಮ ಅಲ್ಪದ ವೆದರ್ ಫುಡ್ಡು ಓಲ್ ಅವ್ರಿಗೆ ಸೂಟ್ ಆಪುಜಿ. ಯಾನಂಡಲ ಮಂಡ್ಯಡಿತ್ತಿನಾಲ್ ಮಂಡ್ಯಡ್ ಮೈಸೂರ್ದ ವೆದರ್ ಬ್ಯಾಂಗ್ಳೂರ್ದ ವೆದರ್ ಪೂರ ಇತ್ತದ ಇಂಕ ಅಭ್ಯಾಸ ಉಂಡು. ಬಟ್ ಅರೆಗ್ ಚೂರ್ಲ ಅಭ್ಯಾಸ ಇಜ್ಜಿ. ಸೊ ಪುಟ್ಟಿನಾಡ್ ಬೊಕ್ಕ ಆರು ಮೂಲೆ ಇತ್ತಿನಾರು ಅಂಚಾದ್ ಅರೆಗ್ ಹೊರನೆ ಸೆಟ್ ಆಯ್ಜಿ ಊಲ 1 ತಿಂಗೊಲ್ ಮುಟ ಆರು ಪಾಪ ಬೆಡ್ ರೆಸ್ಟ್ಡ್ ಇತ್ತೇರು ಮಸ್ತ್ ಬೆಡ್ ರೆಸ್ಟ್ಡ್ ಇತ್ತೇರು. ಆ ಪರಿಸ್ಥಿತಿಡ್ ಯಾನ್ ಪೋದು ಸೂಪರ್ ಮಾರ್ಕೆಟಿಡ್ ಯಾನ್ ಬೆಂತದು ಖಾಲಿ 7,000 ಬೆಂತದು 1 ತಿಂಗೊಲ್ ಮುಟ ದಿನಸಿ ಸಾಮಾನು ಪತ್ತೊಂದು ಬತ್ತದು ಪಾಡ್ದು ಯಾನೇ ಬತ್ತದು ಅಡಿಗೆ ಮಂತದು ಯಾನೇ ತೂಂದಿತ್ತಾರೇನು ಮಸ್ತ್ ಬೇಜಾರಾಪುಣ ಪರಿಸ್ಥಿತಿ ತೂನಾಗ. ದಯಪಂಡ ಬೆಂಗಳೂರು ಇಪ್ಪುನ ಪಂಡ ಈಸಿ ಆತು. ದಯಪಂಡ ಒಂಜೊಂಜಿ ಐಟಮ್ದ ಕಾಸಲಾತೆ ಒಂಜೊಂಜಿ ರೂಪಾಯಿಲಾತೆ ಅಲ್ಪ ಏತು ಕಾಸ್ಟ್ಲಿ ಪಂಡ ಆತು ಕಾಸ್ಟ್ಲಿ. ಸೊ ಮಸ್ತ್ ಬೇಜಾರಾಪುಂಡು ಆಂಡಲ ಎನ್ನ ಲವ್ಕೋಸ್ಕರ ಯಾನ್ ಸ್ಯಾಕ್ರಿಫೈಸ್ ಮಲ್ಪುವ ಆತು ಪಂದು ಯಾನು ಪೂರ ಬೇಲೆಲ್ಲ ಮಲ್ತದು ಸೂಪರ್ ಮಾರ್ಕೆಟ್ ಎಂಕ್ ಲಾಸ್ಟಿಗೆ ಅಗ್ಗುಲು ಆತ ಬೇಲೆ ಮಂತದ್ದು 7,000 ಕೊರ್ಪೇರು. ಮಡಿಗೆದ ಇಲ್ಲು ಎನ್ನ ಅಲ್ಪ ಪೊಸತ್ ಅಕ್ಕ ಅಣ್ಣೆ ಎಂಕ್ ಪರಿಚಯ ಆಪೇರು ಬೆಂಗಳೂರು ಮಸ್ತ್ ಸಪೋರ್ಟ್ ಮಲ್ಪೇರು ಎಂಕ್ ಪ್ರತಿಯೊಂಜಿಲ ಯಾನ್ ಏರ್ಲ ಇಪ್ಪನ್ನಾಗ ಅಕುಲೆ ನಾನು ಮಸ್ತ್ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಆದ್ ಸ್ವಂತ ಮೆಗ್ದಿ ಲೆಕ್ಕ ಎಂಕ್ ಸೂಪರ್ ಮಾರ್ಕೆಟ್ ಹೊರ್ತಿ ಅಕ್ಕ ಪರಿಚಯ ಆದಿಪ್ಪೋಲು ಆಲ್ ಬೊಕ್ಕ ಆರ್ನ ಫ್ರೆಂಡ್ 2 ಜನಲ ಅಕ್ಕ ಅಣ್ಣೆ ಸೇರ್ದು 2 ಜನಲ ಎಂಕೊಂಜಿ ಅಗಲ್ಲನೆ ಗೊತ್ತಿಪ್ಪುನ ಒಂಜಿ ಬಾಡಿಗೆದ ಇಲ್ಲು ಕೊರ್ದು 3,000ಗ್ ಎಂಕ್ ಆತ ಸಪೋರ್ಟ್ ಮಲ್ಪೇರು. ಇಲ್ಲದ ಪ್ರತಿಯೊಂಜಿ ಐಟಮ್ಲ ಪೂರವೆನ್ಲ ಕಂತು ಕೊರ್ಪೇರು. ಏರು ಪಂದ್ ಗೊತ್ತಿಪ್ಪು ಬೆಂಗಳೂರು ಸಿಟಿ ಟೌಲ ಏರು ಪಂದ್ ಗೊತ್ತಿಪ್ಪಂದು ಒರಿ ಮನುಷ್ಯಲ ಎರೆಗೆ ಎರೆಲ ಹೆಲ್ಪ್ ಮಲ್ಪುಜೇರು ಅವಳ ಬೆಂಗಳೂರು ಸಿಟಿಟ್ ಅಂಚೆ ಇಪ್ಪುನಾಗ ಆಕು 2 ಜನಲ ಇಂಕ್ ಸಪೋರ್ಟ್ ಮಂದೇರು. ಅಗಲಿಗೆ ಮಲ್ಲ ಥ್ಯಾಂಕ್ ಯು ಈ ವಿಡಿಯೋ ಹಿಡ್ದು. ಸೊ ಅಗಲ್ನ ಋಣಾನಿ ಯಾನ್ ಎಪ್ಪಗ್ಲ ಮದಪುಜಿ ಬೊಕ ಎಂಚಿನ ಪಂಡ ಸಪೋರ್ಟ್ ಮಲ್ಪೇರು ಬಾಡಿಗೆದ ಇಲ್ಲು ಕೊರ್ಪೇರು ಬಾಡಿಗೆ ಕಟ್ಟೊಂದು ಪೊಪ್ಪೆ. ಸೊ ಅಂಚನೆ ಸೂಪರ್ ಮಾರ್ಕೆಟಿಗೆ ಬೇಲೆ ಪೊಪ್ಪೆ ಅವಳು ಸೂಪರ್ ಮಾರ್ಕೆಟಿಗೆ ರಡ್ರಡ್ ಮುಜಿ ಬಸ್ ಪತ್ತೊಂದು ಯಾನ್ ಇಪ್ಪುನ ಕಡೆ ಹಿಡ್ದು ಮುಜಿ ಬಸ್ ಪತ್ತೊಂದು ಯಾನ್ ಪೋದು ಬೇಲೆ ಮಲ್ಪುವೆ. ಬೇಲೆ ಮಂತದ್ದು ಮೇರೇನು ಪೂರ ತೂಪೆ ಅವಳ ಅವಾದು ಬೊಕ್ಕ ಇಂಚಲಾರ್ ಬೆಡ್ ರೆಸ್ಟ್ ಹಿಡ್ದು ಸರಿ ಆಪೇರು. ಬೊಕ್ಕ ಅಲ್ಪಲ್ಲ ವಿದರ್ ನಮಗ್ ಸೂಟ್ ಆಯ್ಜಿ ಮೇರ್ನ ಕಾರಣಗೋಸ್ಕರ ಏನು ಅಲ್ತಿದ್ದು ಬೆಂಗಳೂರು ಸಿಟಿನೇ ನಮ್ಮ ಬುಡ್ಪ. ಬೆಂಗಳೂರು ಸಿಟಿನ ಬುಡ್ದು ತಿಂಗಳು ಅಕ್ಟೋಬರ್ ನವಂಬರ್ ತಿಂಗಳು ನಮ್ಮ ಮಂಡ್ಯಕ್ಕೆ ಬರ್ಪ. ಮಂಡ್ಯಕ್ಕೆ ಬತ್ತದ್ದು ಅಲ್ಪ ಏರಿಪೇರ್ ಪಂಡೆ ನಮ್ಮ ಮಾಮ ನಮಗೆ ಇಪ್ಪುವೆ ಆಯ್ ಒರಿಯೇ ಇಪ್ಪುವೆ. ಸೊ ಆಯ್ತ ಒರಿಯೇ ಇಪ್ಪುನ ಆಯ್ನ ಇಲ್ಲಡ್. ಸೊ ದೊಡ್ಡಮ್ಮನ ಅಕ್ಕಳು ಪೂರ ಬೆಂಗಳೂರಿಗೆ ಶಿಫ್ಟ್ ಆತೇರು ಅಂಚಾದ್ದು ಆಯ್ ಮಂಡ್ಯಡ್ ಒರಿಯೇ ಇಪ್ಪುನ ಆಯ್ಗ ಅಲ್ಪನೆ ಬೇಲೆ ಆಯ್ತಾ ಆಯ್ನ ಬೇಲೆ ಬುಡ್ದು ಪೂರ ಆಯ್ಗ ಒಡೆಗ್ಲ ಪಾರಿಜ್ಜಿ. ಸೊ ಅಂಚಾದ್ದು ಆಯ್ ಅವಲೆ ಇಪ್ಪುನ. ಸೊ ಆಯನೆ ನನ್ನ ಹಸ್ಬೆಂಡ್ ಯಾನ್ 3 ಜನ ಒಟ್ಟಿಗೆ ಒಂಜಿ ಇಲ್ಲಡಿಪ್ಪುವ ಅಗ್ಲೆ ಪೂರ ಅಡಿಗೆ ಮಂತದ್ದು ಪಾಡುವೆ. ಸೊ ಅಗಲು ಆರ್ನ ಬೇಲೆ ಎಂತು ಮಾಮನ ಮಗೆ ಬೇಲೆ ಆರ್ನ ಬೇಲೆಗಾರು ಪೋರ ಸ್ಟಾರ್ಟ್ ಮಲ್ಪೇರು. ಬೊಕ್ಕ ಎನ್ನ ಹಸ್ಬೆಂಡ್ಗ್ಲ ಆರು ಬೇಲೆ ದೆತ್ತು ಕೊರ್ಪೇರು. ಬೇಲೆ ದೆತ್ತು ಕೊರ್ದು ಒಂಜಿ ಸೋಫಾ ಫರ್ನಿಚರ್ ಅಂಗಡಿ ಬೇಲೆ ಪೋರ ಸ್ಟಾರ್ಟ್ ಮಲ್ಪೇರು ನನ್ನ ಹಸ್ಬೆಂಡ್ಲ. ಬಟ್ ಪಾಪ ಮಸ್ತ್ ದೂರ ನಡತಂದು ಪೋದು ಬತ್ತದು ಬೇಲೆ ಮಲ್ಪೇರು ನನ್ನ ಹಸ್ಬೆಂಡ್. ಸೊ ಆಂಡಲ ಮಲ್ಲೆಜ್ಜಿ ಎಂಕಲ್ಲ ಜೀವನ ಸಾಗಿಸೋಡಿತ್ತಂಡ ಅದಕ್ಕೋಸ್ಕರ ಆರು ಪೋದು ಬತ್ತದು ಜೀವನ ಮಂತದ್ದು ಬೇಲೆ ಮಂತೊಂದು ಇಪ್ಪೇರು. ಸೊ ಎಂಕಲ ಫೈನಲಿ ಅಲ್ಪನೆ ಬೇಲೆ ತಿಕ್ಕೊಂಡು ಮೊಬೈಲ್ದ ಶಾಪಿಡ್ ಬೇಲೆ ತಿಕ್ಕೊಂಡು ಮೊಬೈಲ್ ಶಾಪಿಡ್ 1 ತಿಂಗಳು ಮುಟ ಅಲ್ಪಲ್ಲ ಬೇಲೆ ಮಲ್ಪೋಯಾನು ಪೂರ ಎನ್ನ 1 ತಿಂಗಳಿಗೂ ಬೇಲೆ ಇಪ್ಪುನು. ಸೂಪರ್ ಮಾರ್ಕೆಟ್ ಬ್ಯಾಂಗ್ಳೂರು 1 ತಿಂಗಳು ಬೇಲೆ ಮಲ್ಪೆ. ಮಂಡ್ಯಡ್ ಮೊಬೈಲ್ ಶಾಪಿಡ್ 1 ತಿಂಗಳು ಬೇಲೆ ಮಲ್ಪೆ. ಏರ್ಲ ಶಾಶ್ವತ ಅತ್ತು. ಸೊ ಐಕಾದ ನಮ್ಮ ಈ ಮೂಲ ವಾಪಸ್ ಬರ್ಪ ಒಂದೇ ಇಲ್ಲ ವಾಪಸ್ ಬರ್ತದ್ದು ಮೂಲೆ ಸ್ಟೇ ಆದ
ಕೂಡ ಮೇರು ಏರ್ನಲ ಪಾತೆರಕ್ಕೆ ಬಿ ಕೊರಂದೆ. ಸೊ ಅಗಲ್ 6 ಇಂಚನೆ ವೆಲ್ಡಿಂಗ್ ಶಾಮಿಯಾನ ಉಂದೆನ್ ಪೂರ ಪೋದು ಎಂಕ್ ಏನನ್ ಸಾಂಕದೇರು 7 ತಿಂಗಳು ಮುಟ ಒಂಜಿ ಬೇಲೆ ತಿಕ್ಕೊಂಡು ಯಾನ ಮನ್ಪಂದ ಕುಲ್ಲರ ಬಲ್ಲಿ ಡಿಸೈಡ್ ಆಪೆ ಆರು ಒರಿಯೇ ಬೆನ್ರ ಬಲ್ಲಿ ಯಾನ ಒಂತೆ ಅರೆಕ್ ಕೈ ನೀಡೋಡು ಪಂದು ಯಾನ್ಲ ಒಂಚಿ ಹಿಂಗೆ ಕಂಪೆನಿಡ್ ಬೇಲೆ ತಿಕ್ಕೊಂಡು 6 ಮೂಲು ವೆಲ್ಡಿಂಗ್ ಅವು ಉಂದು ಪಂದು ಶಾಮ್ಯಾನ ಗಿಮ್ಯಾನ ಪೋದು ಇಲ್ಲದ ರೆಸ್ಪಾನ್ಸಿಬಿಲಿಟಿ ಇದೆ ತುಂಬೇರು ಯಾನು ಒಂಚಿ ಕಂಪೆನಿಡ್ ಬೇಲೆ ಮಂತದ್ದು ಒಂತೆ ಹೆಲ್ಪ್ ಮಲ್ಪೋಡು ಇಲ್ಲದಾಗ್ಲಿ ಒಂಚೂರು ಹೆಲ್ಪ್ ಆವಡು ಪಂದು ಯಾನ್ ಡಿಸೈಡ್ ಆದು ಹಿಂಗೆ ಕಂಪೆನಿಗೆ ಬೇಲೆಗೆ ಪೋಪೆ. ಬಟ್ ಮಸ್ತ್ ದೂರ ಆಪುಂಡು ಮುಲ್ತಲ ಬೇಲೆ ರಡ್ಡು ಸರಿ ನಡಪಾರ ಮುಲ್ತೋದು ಎಂಕ್ ನೀರೇ ಪೋವರನೇ ಮಸ್ತ್ ಪೊರ್ತುಂಡು ನಡಪೋಡು. ಅವು ಆಯ್ಬೋಕ ಬಸ್ಸಟ್ ಜರ್ನಿ ಆಯ್ಬೋಕ ಕುಡ ಅಲ್ಪ ಮುತ್ತೂರು ಕ್ರಾಸ್ ಹಿರಡ್ಕದ ಅಲ್ಪ ಚತ್ತದ್ದು ಕುಡ ಅಲ್ಪಡ್ದು ಕುಡ ನಡಪಾರುಂಡು ಮಸ್ತ್ ಇನ್ನು ನಡತ ಮಸ್ತ್ ವೀಕಾಯ ಬೊಕ ಮಿಷನ್ದೊಲೈ ಪೂರ ಮಸ್ತ್ ಹೀಟ್ ಇಪ್ಪುಂಡು ನೆತ್ತೇರು ಪೂರ ಹೀರ್ದು ಪೂರ ಲಗಡಿಪೋಯ ಎನ್ನ ಫುಲ್ ಬಾಡಿ ಪೂರ ವೀಕ್ ಆದು ಪೋಂಡು ದಾದಲ ಮಲ್ಪರಾಯ್ತು. ಸೊ ಸಡನ್ಲಿ ಮಸ್ತ್ ವೀಕ್ ಆದು ಪೋಪೆ ಮಸ್ತ್ ಟ್ಯಾನ್ ಆಪುಂಡು ಬಾಡಿಗೆ ಅಂಚಿ ಇಂಚ ಆದು. ಸೊ ಅವು ಬೇಲೆನೇ ಬುಡ್ಪೆ. ಸೊ ಬರ್ನಗಲ ಲೇಟ್ ಆಪುಂಡು ಪಂದು ಬೇಲೆನೆ ಬುಡ್ಪಾವೇರು ಇಂಕ್ 7 ಗಂಟೆ 7 ಆಪುಂಡು ಅಲ್ಲಿ ಪಡ್ದು ಒತ್ತೆ ನಡತೊಂಬರ ಸಾಧ್ಯ ಅಂತೂ ಇಜ್ಜಿ ಮೇರ ಬೈಕ್ ಅಪಕ ಕೈ ಕೊರೊಂದು ಇಪ್ಪುಂಡು ಪಂದು ನಂಬುಲೆಕ್ಕ ಜೋರ್ತಿ ಬರ್ಪುನ ಸರಿಯತ್ತ ಅಂಚಿ ಇಂಚ ಪಂದು ಅವಿಲ್ಲ ಬೇಲೆಗಿತ್ತೆ ಸದ್ಯಕ್ಕೆ ಬಿಡುತ್ತೆ. ಸೊ ನನ್ನ ದಾದ ಆಪುಣ ಎಲ್ಲ ಲೈಫ್ ಒಂದು ಗೊತ್ತೋಜಿ ಉಂದೇ ಎಂಡಿಂಗ್ ನನ್ನ ನೆಟ್ ಎಂಡಿಂಗ್ ಬೋರ್ಡ್ ಅಂತ ಕೇನೊಡ್ಚಿ. ಸೊ ಅವು ಆಯ್ಬೊಕ್ಕ ಜೊತೆ ಆದು ಇಡೆ ಮುಟ್ಟ ಒಟ್ಟಿಗೆ ಉಲ್ಲ. ಸೊ ನಮ ಅಂತೂ ಎಡ್ಡೆಡುಲ್ಲ ಏರೆನ್ನ ವಿಡಿಯೋ ಮಾತ ತೂವೊಂದುಲ್ಲಾರು. ಸೊ ಇಂಚನೆ ನಿಗಲ ಆಶೀರ್ವಾದ ಎನ್ನಾಡ ಇಂಚನೆ ಇಪ್ಪಡು. ಸೊ ಏರ್ಲ ಬೇಜಾರು ಮಲ್ಪೊಚ್ಚಿ ಎನ್ನ ಸ್ಟೋರಿಕೆಂದು ದಯಪಂಡೆ ಏನು ಮಸ್ತ್ ಖುಷಿ ಇಡ್ಡುಲ್ಲ ಲವ್ ಮ್ಯಾರೇಜ್ ಆದು. ಸೊ ಐಕಾದು ಏರ್ಲ ನಾನು ಬೇಜಾರು ಮಲ್ಪೊಚ್ಚಿ ಇಲ್ಲದಾಗಲೇ ಮಿಸ್ ಮಲ್ಪೆ ಐಕ್ ದಾಲ ಮಲ್ಪರ ಪೂಜಿ ಇಲ್ಲದಾಗ್ಲಿಗೋಸ್ಕರಲ್ಲ ಏನು ವೆಯ್ಟ್ ಮಲ್ಪೆ ದಯಪಂಡ ಅಕ್ಲಿಗ್ಲ ಎನ್ನ ಮಿತ್ತು ಗರ್ವ ಮತ ಪೋಡದ. ಸೊ ಅಂಚಾದು ವೆಯ್ಟ್ ಮಲ್ಪ ಪೂರ ಜನಕ್ಲೆಗೋಸ್ಕರಲ್ಲ. ಸೊ ಇಲ್ಲದಾಗ್ಲೇ ಮಿಸ್ ಮಲ್ಪೆ ಲವ್ ಯು. ಸೊ ಲವ್ ಯು ಟು ಫ್ಯಾಮಿಲಿ ದಕ್ಕಲು ಏರ್ ಮತ್ತು ಹಿಂಗೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು ಇಂಕ್ ಏರ್ಲಿ ಇಜ್ಜಿಂಡ ಇನ್ನು ಯೂಟ್ಯೂಬ್ ಫ್ಯಾಮಿಲಿ ಹಿಂಗೆ ಉಂಡು ಇಂಕು ಗೊತ್ತುಂಡು. ಸೊ ಏರ್ ರೆಗ್ಯುಲರ್ ಅದು ಎನ್ನ ವೀಡಿಯೋಸ್ ತಗೊಂದುಲ್ಲಾರು ಇಂಕ್ ಲೈಕ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ಇಂಚನಿ ಸಬ್ಸ್ಕ್ರೈಬ್ ಮಲ್ಪಿ ಏರ್ ಮತ್ತು ಗಾಸಿಪ್ಸ್ ಪಾತೆರ್ದಾರತ ಅಕ್ಲೆ ಪೂರ ಒಂಜಿ ದಿನ ನಮ್ಮ ಉತ್ತರ ಕೊರ್ಪ ಎಂಕ್ಲೆಗ್ಲ ದೇವೇರ್ ಕಣ್ಣು ಬುರ್ಪೇರು ಎಂಕ್ಲೆಗ್ಲ ಒಂಜಿ ದಿನ ದೇವೇರ್ ಪಂದು ದೀದಿಪ್ಪುವೆರು ಅವು ಟೈಮ್ಗೋಸ್ಕರ ಏನು ವೆಯ್ಟ್ ಮಂತೊಂದುಲ್ಲ. ಸೊ ಅವು ಟೈಮ್ ಬೇಗ ಬರ್ಪುಂಡು ಪಂದು ಎಂಕು ಪಾಸಿಟಿವ್ ವೈಬ್ಸ್ ಏನಾಡು ಉಂಡು. ಸೊ ಐಕಾದ ಏನು ಕಾತೊಂದಿಪ್ಪು ಏತ್ ವರ್ಷ ಅಂಡಾಲ ಮಲ್ಲೆಜ್ಜಿ ಏತ್ ಇಯರ್ ಅಂಡಾಲ ಏತ್ ವರ್ಷ ಅಂಡಾಲ ಮಲ್ಲೆಜ್ಜಿ ಏತ್ ದಿನ ಅಂಡಾಲ ಮಲ್ಲೆಜ್ಜಿ ಯಾನ್ ಕಾಪುವೆ. ಸೊ ಏರ್ ಮತ್ತು ಗಾಸಿಪ್ಸ್ ಅದು ಪಾತಿರ್ದರ್ತುಲಿ ಮಾತೆರೆಗ್ಲ ನಮ್ಮ ಉತ್ತರ ಕೊರ್ಪ ಪಂದು ಈ ವಿಡಿಯೋಡು ಪಂಡ್ರೆ ಇಷ್ಟ ಮಲ್ಪುವೆ. ದಯಪಂಡ ಲವ್ ಮ್ಯಾರೇಜ್ ಆದ್ ಏರ್ಲ ಹಾಳಾತಿರು ಪಂದು ಓಲ್ಲ ಇಜ್ಜಿ ಎಡ್ಡೆಲ್ಲ ಆತೇರು. ಸೊ ಐಗೋಸ್ಕರ ನಮ್ಮ ಪೂರ ಜನಕ್ಲ ಏದೆಂಕ್ಲ ಬಗ್ಗೆ ಬ್ಯಾಡ್ ಕಮೆಂಟ್ಸ್ ಮಂದಡ್ ಪೂರ ಜನಕ್ಲ ಒಂಜಿ ದಿನ ಆನ್ಸರ್ ಮಲ್ತೆ ಪಂದು ಈ ವ್ಲಾಗಡ್ ಪನ್ಪೆ. ಸೊ ಈ ಲವ್ ಸ್ಟೋರಿ ವ್ಲಾಗ್ ನಿಗ್ಲಿಗೆ ಪೂರಾ ಇಷ್ಟ ಆತನ್ ಪಂದು ಎನ್ನೊಂದಿಲ್ಲ. ಸೊ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪಿ ಕಮೆಂಟ್ ಮಲ್ಪಿ ಅಂಜನೆ ಸಬ್ಸ್ಕ್ರೈಬ್ ಮಲ್ಪಿ ಪನ್ನೊಂದು ಈ ವ್ಲಾಗ್ ನಾನು ಇಡೆಗೆ ಹೆಣ್ಣು ಮಂತೊಂದಿಲ್ಲ ಏರ್ ಮತ್ತು ನನ್ನ ವ್ಲಾಗಕ್ಕೆ ಸಪೋರ್ಟ್ ಮಂತೊಂದಿಲ್ಲರು ರೆಗ್ಯುಲರ್ ಅದು ವಾಚ್ ಮಂತೊಂದಿಲ್ಲ ಪೂರ ಜನಕ್ಲ ಥ್ಯಾಂಕ್ ಯು ಪನ್ನೊಂದು ಈ ವ್ಲಾಗ್ ನಿಡೆಗೆ ಏನು ಮಂತೊಂದಿಲ್ಲ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಡೇ ಅಂತಿಕ್ವೆ ಬಾಯ್.